ನಿಕ್ಲಿಗೆ ಯಾನ್ ಮೊರಣಿ ಆನಿವರ್ಸರಿಗೆ ನನ್ನ ಹಸ್ಬೆಂಡ್ ದಾದ ಗಿಫ್ಟ್ ಮಲ್ದನ್ ಇಲ್ಲಿ ಬಂದಿತ್ತಿಜಿದ ಪತ್ತೊಂಡ ಅಲ್ಲ ಇತ್ಲಾಗಿವಳು ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತ್ರ ಟಾಕ್ಸ್ ಮಾತರಿಗ್ಲ ಸ್ವಾಗತ. ಇನಿ ನಮ್ಮ ಒಂಜಿ ಎಂಕಲ್ನ ಕುಲದೇವರ ನಡಿಗೆ ಪೋಡು ಬಂದಿತ್ತ ಅಂಚಾದ್ ಅಲ್ಪ ಪೋದು ಮುರುಡೇಶ್ವರಗ್ ಪೋದು ವಾಪಸ್ ಬರ್ಕ ಬಂದುಲ್ಲ ಏತ್ ಪ್ಲೇಸಸ್ ಕವರ್ ಆಪುಂಡ ಆತ್ ಪ್ಲೇಸ್ ಕವರ್ ಮಲ್ಪೊಡು ಉಲ್ಲ ಅಂಚಾದ್ ಇನಿ ವಿಡಿಯೋ ಸ್ಟಾರ್ಟ್ ಮಂತೊಂದುಲ್ಲ ನಿಕ್ಲಿಗ್ ಸಡನ್ ಅದ್ ಏರ್ನು ಮೊಬೈಲ್ ಪೊಸತಿಗೆ ತೊಂಡೆನ ಪಂದ್ ಇಜ್ಜಿ ಎನ್ನ ಮೈದನಡ ಐಫೋನ್ ಇತ್ತಂದು ಅರಡಕ್ಕೆ ತೊಂದಿನಿ ಒಂಜಿ ದಿನ ಮಟ್ಟಗ್ ವಿಡಿಯೋಸ್ ಮತ್ತ ಮಲ್ಪೋರ ಬೋರ್ಡ್ ಹಾಕೊಂಡು ಬಂದ್ ಸೊ ಎಂಚೊಂದು ಕ್ಲಾರಿಟಿ ಬಂದ್ ಕಮೆಂಟ್ ಮಾಡ್ತಲೆ ಅಂಚನೆ ಯಾನ್ ಇನಿ ಅಂಚನೆ ಅಮ್ಮ ಅಂಚನೆ ನನ್ನ ಹಸ್ಬೆಂಡ್ ವೈಷ್ಣವ ಅಕ್ಕಲ ಬರ್ಪೆ ಬಂತೀರ ಸೊ ಅಂಚಾದ 4 ಜನ ಪೋಂದುಲ್ಲ ಮುಲ್ಪಡ್ದು ಉಡುಪಿ ಮುಟ್ಟ ಕಾರಡು ಪೋಪುನ್ ಬೊಕ್ಕ ಅಲ್ಪಡ್ದು ಟ್ರೈನ್ ಉಡ್ಪೋಂದು ಪೋಡ್ ಬಂದುಲ್ಲ ದಯಪಂಡ ಗೋವಾ ಬಟ್ಕಳ ಅಂಚಿಪುರ ಮಸ್ತ್ ಡಿಲೇ ಆಪ್ ಮಸ್ತ್ ದೂರ ಆಪುಡತ ಕಾರಡೆ ಜರ್ನಿ ಮಲ್ಪರ ಆಪುಜಿ ಅಂಚಾದ ಟ್ರೈನ್ ಉಡ್ಪೋಡ್ ಬಂದುಲ್ಲ ಸೊ ಲೆಟ್ಸ್ ಗೋ ಅಲ್ಪ ಪೋಯಿ ಬೊಕ್ಕ ಏನ್ ಟ್ರೈನ್ ನಿಗ್ಲೆಗ್ ತಿಕ್ಕುವೆ ಅಡಿ ಮುಟ್ಟ ವಿಡಿಯೋನ್ ಪೂರ ವಾಚ್ ಮಲ್ತೊಂದಿಪ್ಪಲೆ ಏರೆನ್ನ ಹೊಸತ್ ವಿಡಿಯೋ ತಗೊಂಡಿಲ್ಲಾರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನ್ ಮೊರಣಿ ಆನಿವರ್ಸರಿಗೆ ನನ್ನ ಹಸ್ಬೆಂಡ್ ದಾದ ಗಿಫ್ಟ್ ಮಲ್ದನ್ ಇಲ್ಲಿ ಬಂದಿತ್ತಿಜಿ ದಯಪಣ್ಣ ಮಸ್ತ್ ಟೆನ್ಷನ್ ಇಡಿತ್ತ ಮೊಬೈಲ್ ಪೋಂಡು ಅಂಚೆ ಇಂಚ ಪಂದ್ ಅವು ಯಾರಿಗೆ ಆಲ್ರೆಡಿ ಕೊರ್ದಾತನ್ ಬಟ್ ನಿಗ್ಲಿ ಊಲ ವಿಡಿಯೋ ಅನ್ನು ಪಂದಿತ್ತಿಜಿ ಅಂಚಾದಿನಿ ಶೇರ್ ಮಲ್ತೊಂದುಲ್ಲ ತೋಜ್ಪಾಲೆ ಯಾನ್ ನನ್ನ ಹಸ್ಬೆಂಡ್ ಬೊಳ್ಳಿದ ಚೈನ್ ಮಲ್ಪವಡು ಪಂದ್ ಬಾರಿ ಆಸೆ ಇತ್ತ ಗೋಲ್ಡ್ ಮಲ್ಪವಡನ್ ಬಾರಿ ಆಸೆ ಇತ್ತಂಡ ಅಂಡ ಸದ್ಯದ ಮಟ್ಟಿಗೆ ಎನ್ನ ಕೈಟ್ ತಾಪಿನ ಗೋಲ್ಡ್ ಅತ್ ಸೊ ಬುಳ್ಳಿದ ಅಂಚಾದ ಸಿಲ್ವರ್ದ ಒಂಜಿ ಮಲ್ದೆ ಅರಿಗ್ಲ ಮಸ್ತ್ ಇಷ್ಟ ಆತಂಡ ಸೊ ಇನಿ ಪಿದೈ ಪೋನಲ್ಲ ತವಡಿ ಗಂಡ ಪಿದೈ ಪೋನಂಗ್ ಪಾಡ್ವೇರ್ಗೆ ಬೇಲೆ ಪೋನ ಪಾಡ್ಜೇರ್ಗೆ ಪಂಡ ಕಡ್ಡುಂಡತ ಬೊಕ್ಕ ಡೈಲಿ ಯೂಸ್ ಮಲ್ತದ ಪೋಪುಂಡು ಐಕ್ ಓಲಾಂಡಲ ಪೋನಗಾರ ಪಾಡ್ವೆ ಪಂಡೇರ್ ಅಂಚಾದ ಇನಿ ಉಂದೆನ್ ಅರಿಗ್ ವ್ಯಾರ್ ಮಲ್ಪುಗ ಅರಿಗ್ಲ ಖುಷಿ ಅಂಡ್ ಅರಿಗಿತಕ್ಕೆ ನೋಡಿ ಎನ್ನ ಬರ್ತರಿಗೆ ದಾದ ಗಿಫ್ಟ್ ಕೊರ್ಕ ಮಾರ ನನ್ನ ನೆಕ್ಸ್ಟ್ಗೆ ಕೊರ್ಕ ನನ್ನ ಆನಿವರ್ಸರಿ ಮುಗ್ಗಿನ್ ಗೈಸ್ ನಾನು ಬರ್ತೇನೆ ಬರ್ತಂಡ ಪಕ್ಕೇನ್ಗ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಹೇತುನಾ ಭದ್ರಾಭಿಷೇಕೆ ಸಂಜೀವ ತೋಜು ತೋಜು ನಾನು ಬುಳ್ಳಿ ತೋರಿಸಿ ಚಂದ ಉಂಟಾ ಚಂದ ಕುಜಲನ್ ಜೊತೆ ಭಾಷೆ ಗೊತ್ತು ಚಂದ ಉಂಟು ಅತ್ತು ಕೈ ಕೊಂಚ ತೊಡಾತು ಕೈಕ್ ವಾಚ್ ಮಿನಿ ಪಾಡಂಗ ಇಂಚಿಬೇಕು ಪಾಡಂಗ ಸರಿ ನಮ್ಮ ಒಂಜಿ ರೀಲ್ಸ್ ಮಲ್ಪರ ನಮ್ಮನ ಪುಚ್ಚೆನಿ ಏತ್ ಪುರ ಲೆಪ್ಪೊಡಂಡು ಏತ್ ಸಾಹಸ ಮಲ್ಪೊಡ್ತುಲೆ ಇಂಚ ಪತ್ತೊಂಡ ಅಲ ಇಟ್ಲಾಗ್ಯುವಳು ಅಡಿ ಮುಟ್ಟ ತಿರ್ತು ಬರ್ಪುಜುಲು ಬಲದೇ ಚಂಪ ಬಲ ಕಾಣೆ ಬೈದಲ್ ಇತ್ತ ಬರ್ಪುಂಡು ಮೂಡಿಜ್ಜಲ್ಲಿ ರೈಲ್ವೆ ಸ್ಟೇಷನ್ ಬೈದ ನಮ್ಮಟು ಅಮ್ಮ ಒಳ್ಳೇದು ಸ್ನೇಹಿತರಲ್ಲಿ ಗಾಯ ಸಿಕ್ತೆ ನಮ್ಮ ರೈಲ್ವೆ ಸ್ಟೇಷನ್ ಬತ್ತಾ ಸೊ ಹಸ್ಬೆಂಡ್ ಕೂತೊಂದೆ ಕೈಕ್ ತುಕ ದಾದಲ್ಲಿ ಕೈಕ್ ಟಚ್ಪಲ್ಲಿ ತಾಗಿನ ಮೇರಿಗೆ ಫಸ್ಟ್ ಏಡ್ ಮಲ್ಪೋಡು ಒಂದು ಟ್ರೈನ್ ಹುಡ್ಕುತ್ತೊಂದು ಫಸ್ಟ್ ಏಡ್ ಮಲ್ಪೋಗಾನು ಟ್ರೈಶಂಡುಲ್ಲ ಅಮ್ಮನಗಳು ಲೈಡುಳ್ಳೀರು ಅಮ್ಮನಕ್ಕೆ ಜ್ಯೂಸು ದಾ
काय होता हाय करी बस मुतोत ನೆಕ್ಸ್ಟ್ ವಾಯ್ ಬೊಕ ಒಂಜಿ ಅಲ್ಪನೆ ರೈಲ್ವೆ ಸ್ಟೇಷನ್ ಬರಿಟ್ ಎಡ್ಡೆಡ್ಡೆ ಅಂಗಿ 300ಗ್ ಅಂಚನೆ 250ಗ್ ಮಾತ ದೀದಿತ್ತೆರ್ ಅಂಚ ಅದು ಪೋಕ ಅವರ ವಿಸಿಟ್ ಮಂತ್ ಬರ್ಕ ಬಂದು ಎನ್ನಿಯ ಬಟ್ ಮಸ್ತ್ ಶೋಕ್ ಇತ್ತುಂಡು ಆ್ಯಕ್ಚುಲಿ ಪನೊಡುಂದಂಡ ಲೋಕಲ್ ಆತ್ ಏಪಲ ಎಡ್ಡೆ ಇಪ್ಪುಜಿ ಡ್ರೆಸ್ಸಸ್ ಮಾತ ಮೂಲ್ ಮಸ್ತ್ ಎಡ್ಡೆ ಇತ್ತನೆ ಎಡ್ಡೆ ಕ್ವಾಲಿಟಿ ಇದ್ದಾನೆ ದೀದಿತ್ತೆರ್ ಸ್ಟಾರ್ಟಿಂಗ್ ಪ್ರೈಸ್ ಬತ್ತೆ 300 ಐರ್ದು ಜಾಸ್ತಿ ಇಜ್ಜಿ ಅಂಚದು 300 ವರ ಚೆಕ್ ಮಲ್ಪುಗ ಪೋಯಿ ಪಂದ್ ನಮ್ಮ ಒಂಜಿ ಎಂಕೊಂಜಿ ಶರ್ಟ್ ಮೇರೆಗೊಂಜಿ ಶರ್ಟ್ ಅಂಚನೆ ಎಂಕಲ್ಲ ಅಮ್ಮ ಅಕ್ಕನ ಬಾಲೆಗುಲಾಗೆ ತೊಂದಿತ್ತೇರು ಒಂಜಿ 2 ಶರ್ಟ್ ಇತ್ತೆ ನಮ್ಮ ಟ್ರೈನ್ ಹಿಡ್ಕೊಲ್ಯಾ ನಮ್ಮ ಟ್ರೈನ್ ಹಿಡ್ಕೊಲ್ಯಾ ಮುರುಡೇಶ್ವರ ಹೋಗ್ತಾನ ಮೇರು ಫ್ಲೋಂದೆ ಮೂಲು ಯಾನ್ ಮುಲ್ಕುಲೊಂಡೆ ಅಮ್ಮ ಮುಲ್ಕುಲೊಂದೇ ರೋಹಿಷ್ನಾಯಕ್ ಮುಲ್ಕುಲೊಂದೆ ಇಷ್ಟಲೆ ದುಂಬು ರಿಕ್ಷಾ ಹಿಡಿತೆ ಪೋಡು ನಮ್ಮ ಭಟ್ಕಳ ಶಿರಾಳಿ ಮಹಾಗಣಪತಿ ಟೆಂಪಲ್ಗೆ ನಮ್ಮನ ಕುಲದೇವರಡೆ ಪೋಂದುಲ್ಲ ನಮ್ಮ ಟ್ರೈನಡ್ ಆ್ಯಕ್ಚುಲಿ ಕುಲ್ದಿನ 10:45 ಕುಲ್ಲುದ ಬಟ್ ಮಸ್ತ್ ಡಿಲೇ ಆ್ಯಂಡ್ ದಾದನ್ ಗೊತ್ತುಜಿ ಮಸ್ತ್ ಡಿಲೇ ಆದ ಟ್ರೈನ್ ಪೋನಾಗನೇ ಭಟ್ಕಳಗ್ 1 ಗಂಟೆ 1.5 ಗಂಟೆ ಆದಿತ್ತಂಡು ಅಂಡ ಟ್ರೈನ್ ಪಾಸಿಂಗ್ ಮತ್ತೆ ಇಕ್ಕೊಳತ್ತ ಅಂಚದು ಲೇಟ್ ಆಡ್ ಸೊ ನೆಕ್ಸ್ಟ್ ನಮ್ಮ ಪೋದು ಭಟ್ಕಳ ಎಂಕಲ್ಲ ಕುಲದೇವರ ನಡೆಗ್ ಪೋದೆ ಇತ್ತಿಜ ನಮ್ಮ ಅಮ್ಮನಿಲ್ಲದ ಕುಲದೇವರಿಗೆ ನಮಸ್ಕಾರ ಪಾರ್ದು ಬರ್ಕ ಮದ್ಮೆ ಐ ಬೊಕ್ಕ ಪೋದೆ ಇತ್ತಿಜ ಅಂಚದು ಪೋದ್ ಬರ್ಕ ಪಂದು ನಮ್ಮ ಪಿದಾಡ್ನಿ ಅಂಚನೆ ಪೋಯ ಎಂಕಲ್ನ ಲೆಕ್ಕಡ್ ಗಣಹೋಮ ಅವು ಒಂದು ಸರ್ವ ಪೂಜೆ ಇಪ್ಪುಂಡತ ಅವೇನು ನಮ್ಮ ಟಿಕೆಟ್ ಮಾತ ಮಲ್ತ ಐಕ್ ಪ್ರೈಸ್ ಬತ್ತದು 575 ಆಂಡ್ ಅಂಚದು ಏಪಗೊರ ಪೋಪಿನತ ಅಂಚದು ರಶೀದಿ ಮಾತ ಮಲ್ಪದು ನೆಟ್ಟ ತೂಂದಿಪ್ಪೊಲಿ ನಿಗ್ಲಿಗೆ 545 ಆಂಡ್ ಅಂಚದ ಅಮ್ಮನ ಲೆಕ್ಕಡೆ ಆನ್ ಮಲ್ಪಾಯ ನೆಕ್ಸ್ಟ್ ಗಣಹೋಮ ಪೂರ ಎಂಕಲ್ನ ಲೆಕ್ಕಡ್ಲ ಪಾಡ್ವೆರ್ ಎಂಕಲ್ನ ಲೆಕ್ಕಡ್ ಸರ್ವ ಪೂಜೆ ಪಂದು ಒಂದು ಚೀಟಿ ಮಲ್ಪರ ಉಂಡು ಐಡ್ ಬೊಕ್ಕ ನಮ್ಮ ಪೋಯಿನಿ ರೂಮು ಮಲ್ಪುಗ ಪಂದ್ ದಯಪಂಡ ಇಂಕುಲ್ ಭಟ್ಕಳ ಪೋದು ಶಿರಾಲಿ ನಮ್ಮನ ಕುಲದೇವಿ ನಡೆ ಪೋದು ನೆಕ್ಸ್ಟ್ ಮುರುಡೇಶ್ವರದಲ್ಪ ರೂಮ್ಗೆ ತೊನ್ನಿಂಕುಲು ಮುರುಡೇಶ್ವರಗ್ಲ ಪೋಯಿ ಆನ್ ದ ವೇ ಇಪ್ಪುನದ ಅಂಚದು ಮುರುಡೇಶ್ವರನ್ಲ ತೂದು ಬರ್ಕ ಬಂದು ಪೋದಿತ್ತ ಅಂಚನೆ ರೂಮ್ ಮಲ್ಪುಗ ಮಸ್ತ್ ವೆಯ್ಟ್ ಮಲ್ಪುಡತ ಮುರುಡೇಶ್ವರಗ್ ಮತ್ತ ಬೊಕ್ಕ 5 ಗಂಟೆ ರೂಮ್ ಪೋಂಡ ಅಂಡ್ ಬಂದು ಎಂಕಲು ರೂಮ್ ಮಲ್ಪೆ ಕೈಗೆ ಎಲ್ಕೊಳಲ್ಲ ರೂಮ್ ಆಯ್ಕೆ ನಮ್ಮನೆ ರೂಮ್ ತುಂಬ ಚೂರು ಎಷ್ಟು ಮಲ್ಪರೆ ನಮ್ಮ ರೂಮ್ಗೆ ತಂದು ಮುರುಡೇಶ್ವರ ಇಡ್ಡು ರೂಮ್ ಪೂರ ತಿಂಡ ರೂಮ್ ಅನಸಂಡ ಆಂಡ ಜೋರು ಬರ್ತೀರಿ ಅನಸಂಡ ಎಂಕಲ್ಲ ರೂಮು ನೆಟ್ ಒಂಜಿ ರೂಮ್ ಉಂಡು ಐಟೆ ಒಂಜಿ ರೂಮ್ ಉಂಡು ಪ್ರಭು ಹೋಮ್ ಸ್ಟೇ ಪಂದು ನಮ್ಮ ಗೆಸೊಂದಿನಿ ಮೇರೆ ಒಡೆಗ ಪಿದೆ ಪೋತೇರು ಅಂಗಡಿ ಹೋದು ಬರ್ಪೆ ಪಂದು ಪೋತೇರು ಮೆಟ್ಲಿಡು ಬರೋದು ನೆಕ್ಸ್ಟ್ ಎಂಕ್ ಮಾತೆಲ್ಲ ಇತ್ತೆ ಕೇರ್ನ ಇರ್ನ ಡ್ರೆಸ್ದ ಲಿಂಕ್ ಪನ್ಲೆ ಊಲ್ಗೆ ತೊಂಬಾರು ಪಂದು ಪನೊಂದಿತ್ತಾರೆ ಅವು ಎಂಕಲ್ಲು ಆಫ್ಲೈನ್ ಡೇ ಗೆತ್ತೊನ್ನ ಡ್ರೆಸ್ ಬತ್ತದು ಎಂಕಲ್ನ ಕಾರ್ನಡೆ ಪೆಟ್ರೋಲ್ ಬಲ್ಪದಲ್ಪ ಒಂಜಿ ಶಾಪ್ ಉಂಡು ಅಲ್ಪ ಗೆತ್ತೊಂದಿನಿ ಕಾಯಿಸಿದ ನಮ್ಮ ರೂಮ್ ರೆಸ್ಟ್ ಮಾಡ್ತದೆ ಪಿದಾಡ್ನಿ ಪಿದಾಡ್ನಿ ಬಂದು ಮುರುಡೇಶ್ವರ ಪಿದಾಡ್ನಿ ಮುಲ್ಪರ್ದು ಒಂಜಿ 4 ಕಿಲೋಮೀಟರ್ಸ್ 4 ಕಿಲೋಮೀಟರ್ಸ್ ಅದು 4 ಮಿನಿಟ್ ಉಂಟು ಪೊಯ್
ಎಂಕುಲು ರೂಮ್ಗೆ ರೀಚ್ ಆಯ್ನಿ 3:30 ಆತಂಡು ಅಂಚಾದಿ 5 o'clock ಮುಟ ನಮ್ಮ ರೆಸ್ಟ್ ಮಲ್ತ ಇಜಿಂಡ ಪೊಕ್ಕಡಿ ಮುರುಡೇಶ್ವರಡ್ ಮಾತ ದೊಂಬುಡು ಮಾತ ತಿರ್ಗೋಡಾಪುಂಡು ಐಕ್ಕೋಸ್ಕರ ಒಂಚೂರು ರೆಸ್ಟ್ ಮಲ್ತಂಡ ಬೊಕ ನಮಕ್ ಟ್ರೈನ್ಲ ಲೇಟ್ ಇತ್ತಂಡು 7:45 ಎಡ್ಮ ಗಂಟೆ ಟ್ರೈನ್ ಪಿರಬರ್ರೆಗ್ ಅಂಚಾದ್ ಬೊಡ್ಚಿ ಒಂತ ರೆಸ್ಟ್ ಮಲ್ಪುಗ ಪಂದ್ 3 ಗಂಟೆಗ್ ನಮ್ಮ ರೀಚ್ ಆದಿತ್ತ ಶಿರಾಲೇರ್ದು ಮುರುಡೇಶ್ವರಗ್ ಅಂಚಾದ್ ಬೊಕ್ಕ ತಿರ್ಗಂಡಲ ಜಾಸ್ತಿ ಪಂಡ ಒಂಜಿ 5 ಗಂಟೆ ಮುಟ್ಟ ತಿರ್ಗೊಲಿ ಬೊಕ್ಕ ದಾದ ಓಲ್ ಕುಲ್ಲುನು ಪಂದು ಒಂಥರ ಉಂದಾಪುಂಡು ದೊಂಬುಡು ತಿರ್ಗೆರೆಲ್ಲ ಜಾಸ್ತಿ ಆಪುಜಿ ಸುಸ್ತಾಪುಂಡು ಅಂಚಾದ್ ರೂಮ್ ಮಲ್ತಿತ್ತ 3:45 ಪೋತಿನಕಲ್ 3:06ಕ್ 5 ಗಂಟೆ ಮುಟ್ಟ ರೆಸ್ಟ್ ಮಲ್ತದ 5 ಗಂಟೆಡ್ ಬೊಕ್ಕ ನಮ್ಮ ಮುರುಡೇಶ್ವರ ದೇವಸ್ಥಾನಗ್ ಬತ್ತಾಯಿ ಬೊಕ್ಕ ದೇವೆರ್ನ ದರ್ಶನ ಮಾತ ಮಲ್ತ ಆ್ಯಕ್ಚುಲಿ ಅದು ವೀಡಿಯೋಸ್ ಮಲ್ಪರ ದೇವಸ್ಥಾನದ ಉಲೈ ಇಜ್ಜಿ ಅಂಚ ಅದು ಪಿದೈದ ವೀಡಿಯೋಸ್ ಮಾತ ನಿಕ್ಲೆಗ್ ಅಪ್ಲೋಡ್ ಮಲ್ಪುವೆ ಪೋದು ವಾಚ್ ಮಲ್ತು ಬಲೆ. When there's no hope loving for you who saw me before I knew who I'd be. What I have around me means nothing to me if I can't share it with you. When there's no hope loving for you who saw me before I knew who I'd be. What I have around me means nothing to me if I can't share it with you. When there's no hope loving for you who saw me before I knew who I'd be. What I have around me means nothing to me if I can't share it with you. When there's no ನೆಕ್ಸ್ಟ್ ಮಾಮೂಲಿ ಅಲ್ಪ ಫೋಟೋ ದೆಪ್ಪುನಗುಲು ಇಪ್ಪು ಇರತ್ತ ಫೋಟೋ ಗಿಪ್ಲೆ ಎಂದು ಅಂಚಾದು ವೈಷ್ಣವಿ ಅಕ್ಕ ಫೋಟೋ ಗಿಪ್ಪಲೆ ನಿಕಲ್ ನಾನು ಪಂಡೇರು ಇಂಕ್ಲಿಗೆ ಇಷ್ಟ ಇತ್ತು ಜನ ಹಸ್ಬೆಂಡ್ ಗಂಟು ತುಂಬ ಇಷ್ಟ ಇಜ್ಜಿ ಫೋಟೋ ದೆತ್ತು ಸಾಕಾದ್ ಬೋತುಂಡು ಅಂಚಾದು. ನೆಕ್ಸ್ಟ್ ಬೀಚ್ದಲ್ಲಿ ಒಂಜಿ ರೆಸ್ಟೋರೆಂಟ್ ಇತ್ತಂಡು ಅಂಚಾದು ಚಾ ಮಾತ ದಾದಂಡ ಪರ್ಕ್ ಅಂದು ಪೋದಿತ್ತ ಆ್ಯಕ್ಚುಲಿ ಇದು ಪನೋಡೊಂದಂಡ ದಾಲ ಎದ್ದೆ ಇತ್ತಿಜಿ ತಿಂಡಿ ಮಾತ ನಿಕ್ಲಿಗುಲ ಒಂಜಿ ಫೀಡ್ಬ್ಯಾಕ್ ಕೊರ್ಲೆಕ್ಕ ಪನ್ನಿ ಗೈಸ್ ಇತ್ತೆ ನಮ್ಮ ಈ ರೂಮ್ ಬುಡ್ದು ಪೋಪುನು 7 ಗಂಟೆ ಅಂಡ್ ಇಂಕ್ಲಿಗೆ 7:15 ಟ್ರೈನ್ ಉಂಡು. ಸೊ ಒಂಜಿ ಮಧ್ಯಾಹ್ನ ಬುಕ್ಕ ಇಂಕಲ್ ರೂಮ್ ಅಲ್ಲಿವಿ ಬೈಯ ಮುಟ್ಟೆತ್ತ. ಸೊ ಇತ್ತೆ ನಾನು ಚೆಕ್ಔಟ್ ಆಪುನು ಈ ರೂಮ್ ಹೊಡೆದು. ಸೊ ನನ್ನ ಹೋಗು ಈ ವ್ಲಾಗ್ ಏನಿದೆ ಎಂಡ್ ಮಾಡ್ತೊಂದಿಲ್ಲ. ನೆಕ್ಸ್ಟ್ ವ್ಲಾಗ್ ಬೈ. ಮಕ್ಕಳು ವೆಜ್ ಬಿರಿಯಾನಿ ತಿನ್ನೋದಿಲ್ಲ. ನೆಕ್ಸ್ಟ್ ನಮ್ಮ ದಾಲ ತಿನ್ಪುನ್ ಬೊಡ್ಚಿ ಬಂದು ಡಿಸೈಡ್ ಆದಿತ್ತ ಆದಾಯ ಪಂಡ ಆತ ಎಡ್ಡೆ ಕ್ವಾಲಿಟಿ ಇಪ್ಪು ಜತ ಯಾನ್ ಎನ್ನದಿತ್ತ ದಾಲ ತಿನ್ಪುನ್ ಬೊಡ್ಚಿ ಬಂದು. ನೆಕ್ಸ್ಟ್ ಮೇರ್ ಪಂಡೇರು ತಿಂಡಿ ಮಾತ ಕನ್ನದಿತ್ತದ ಪಂಡ ಖಾಲಿ ಒಂಜಿ 2.5 ಗಂಟೆ ಜರ್ನಿ ಆತ ಐಕೋಸ್ಕರ ದಾಯ ಕೂಡ ತಿನ್ಪುನು ಪಂದ್ ದಾಲ ತಿನ್ರ ಪೋತಿಜತ ತಿಂಡಿ ಮಾತ ಕಂದಿತ್ತ. ಆಂಡ ಮೇರ್ ಪಂಡೇರು ಅಪ್ಪು ಇನ್ನಂಡಲ ಗೆತ್ತುಕೊರು ಚಿಕನ್ ಬಿರಿಯಾನಿ ದಾದಂಡಲ ಪಂಡೇರು ಅಂಚದ ಅರೆಗ್ ಗೆತ್ತೊಂದಾಯಿ ಬೊಕ್ಕ ನಮ್ಮಕ್ಲದ ಅನ್ನ ತಿನ್ನೋಡೊಂದು ಅಂಡ್ ಬೊಕ್ಕ ಅಮ್ಮಲ ಒಲ್ಲೆರ ತರಿಗ್ ಟೈಮ್ಗೆ ಒನಸ್ಕೊರುಡು ಅಂಚಾದ್ ವೆಜ್ ಬಿರಿಯಾನಿ ಎಂಕ್ಲಿಗೆ ತೊಂಡ ಅರೆಗ್ ಚಿಕನ್ ಬಿರಿಯಾನಿಗೆ ತೊಂಡ ಎಂಕ್ಲೆ ವೆಜ್ ಬಿರಿಯಾನಿಗೆ ತೊಂಡ ದಾಯಿ ಎಂಕುಲ್ ವೆಜ್ ಬಿರಿಯಾನಿಗೆ ತೊಂಡ ಪಂಡ ಆನಿ ಸಂಕಷ್ಟ ಇತ್ತಂಡು ಅಂಚಾದ್ ಯಾನ್ ವೆಜ್ ಬಿರಿಯಾನಿಗೆ ತೊಂಡೆ. ಈ ವ್ಲಾಗ್ ಇಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.